ಪೂರ ತೂವೊನ್ಲೆ ನಿಕುಲು. ಆ ಏತ್ 500 ಬರ್ತದ? ಗಲ್ಲೆಡ್ ಪಾಡ್ಲೆ, ಗಲ್ಲೆಡ್ ಪಾಡ್ಲೆ. ಕೂಡ 500 ಬರ್ತಡ? ಆಯ್ತಾ, ಮಿತ್ತ ಗಲ್ಲೆಡ್ ಪಾಡ್ಲೆ. ಏತ್? 1000 ಬತ್ತನ? ತೀರ್ಥ ಗಲ್ಲೆಡ್ ಪಾಡ್ಲೆ. ಆ ನಾನಾ ನಿಕುಲ್ ನಿಕಲ ತೂವೊನ್ಲೆ. ಯಾನ್ ಮೂಲು ಸೇಫ್. ವಿಶ್ವನಾಥನು ತಂದೆಯಾದರೆ ವಿಶಾಲಾಕ್ಷಿ ತಾಯಿ ಅಲ್ಲವೇ? ನನ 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 ನನ. ದುಮ್ಮದಿಲ್ಲಪ್ಪ, ಈತ ಜೀವೋಡು ಲಟ್ಟುಲ್ಲ ಮಾರ. ನಿಕ್ ಬೆಂತಿನ್ರೆ ಸನ್ನೆ ಮೇಲೆ ಹೋಮ ವಲ್ಲ ಬೆಂತಿನ. ಓಟೆ ಇರ್ನ ಅಮ್ಮಾಡೆಗ ಮರ್ಲೆ ಇರಿಗೆ. ಓಯ್, ಏನ ಎನ್ನ ಗುರ್ತದಿಕ್ಕಿದ್ಯಾ? ಏರ್ಬೈ? ಮಾಮ, ಯಾರತ್ತ ಇರ್ನ ತಂಗಡಿ ಮಗಿ ಕೋಳಿ ಗೊಪ್ಪ ಗೋಪಾಲೆ. ಏ, ಈ ಗೋಪಾಲನ ಬಾ. ಬಗ ಗುರ್ತಾನೆ ತಿಕ್ಕಿಜಿ ಮಾರ. ಒಡೆ ಗುರ್ತ ದಿಕ್ಕುನು ಮಾಮೋ. ಇತ್ತ ಈ ಸರ್ತಿ ಯಾನೆ ಬೇತೆ, ಎನ್ನ ಕೈಲೇ ಬೇತೆ, ಎನ್ನ ಚೀಲ ಬೇತೆ ಮಾರೆ. ಅತ್ತೆ, ಒಂದು ಬ್ಯಾಗ್ ಏರ್ನೆ? ಅವಲ ಬೇತೆ. ಅವು ಎನ್ನ, ಅವು ಎನ್ನನೆ ಬಗ. ಅವು ರೊಪ್ಪಡು. ಬೊಕ ಎಂಚಲ್ಲ? ಏರಿ? ಈ. ನಾಮ ಸೌಖ್ಯ. ಈರಂಕಲ್ಲರು ಮಾಮು, ಇದೇ ಗಂಟೆ ಬೇನೆ ಇತ್ತನಿಗೆ ಕಮ್ಮಿ ಆದ. ಇರೇಕು ಬೊಕ ಏರ ಪಂಡಿರ್ ಮಾರೆ, ಬಿಪಿ ಇತ್ತಿನ ಮಾರೆ, ಕಮ್ಮಿ ಆಂಡ. ಬೊಕ ಏನ ಮಂಜೋಲ್ ಸಿಕ್ಕಿತ್ತಿನ ಮಂಡಿರ್ ಬುದ್ಧಿ ಮಾಮು ಮರ್ದೇರ್ ನಂಬಿಯಾರ ವಾಯ್ದಾಪುನವು ಅತಿ. ಬೊಕ ಒಂದು ಶುಗರ್ ಇತ್ತಿನ ಮಂಡಿರ್ ನಿಂಗೆ ತಿರ್ತು ಬರ್ತದ. ಬೊಕ ಮತ್ತೆ ಮಾಮು, ಕ್ಯಾನ್ಸರ್ ಬಚ್ಚಿತ್ತು, ಆಪರೇಷನ್. ಎಂಕಲ್ಲಾರ ಮಾಮ, ಸೌಖ್ಯನಾ? ಸೌಖ್ಯನಾ? ಅತ್ತಮ, ಸೀಕದ ಪೂರ ಪುದರ್ ಪಂಡ ಪೂರ ಸೌಖ್ಯನಗೆ ಮಾಮ. ಅವು ಕುಸಾಲ್ ಮಾಮ, ಕುಸಾಲೆ. ಅತ್ತಮ, ಸೀಕಡ ದಾದ ನಿನ್ನ ಕುಸಾಲ್ ಯಾವ್ದ ಕುಸಾಲ? ಇತ್ತ ಯಾನ್ ಬತ್ತೆತ್ತ ಮಾಮ, ಬುಡ್ಲೆ ಇರ್, ಬುಡ್ಲೆ, ಪೂರ ಬುಡ್ಲೆ. ನನ್ನ ಜೀವನೇ ಬಿಡೋಡ. ಓ, ಜೀವತ್ತಪ್ಪ. ಚಿಂತೆ ಚಿಂತೆ. ನಮ್ಮ ಮೇರ್ ಭಜನೆ ಸುಂದರನ್ನೇ ಏಪಲ ಪನೊಂದಿತ್ತು ಜರತ, 3 ದಿನದ ಸಂತೆ, ನಗು ನಗುತ್ತ ಬಾಳುವಂತೆ ಒಂದು ಮನದಿತ್ತು ಜರ. ಅಂದ್ ಆರ್ನೊಟ್ಟು 4 ದಿನ ಭಜನೆ ಬೋದು 30 ಬುಡ್ಪೈ. ಅವರ ರಯ್ಯಡೆ ಮಾಮ, ನಂದಿನಿ ಒಲ್ಲು. ಪಿದಾಯ್ ಬೋತೋಲಿಯ? ಏನ? ಪಿದಾಯ್ ಬೋತೋಲು. ಬರ್ಲೆ. 10 ಗಂಟೆ, ಮಧ್ಯಾಹ್ನ 1 ಗಂಟೆ ಅನ್ ಮಾರೆ. ಏರನ್ಲೆ ಇತ್ತ ಬಿದಾಯ್ ಬೋಪ ಯಾನ್ ಮುರಂಡತೆ ಯಾನ ಕಾಣನೆ ಹೋಗಿ. I ಕತ್ತು ಮಾರ. ಹಾ, ಒಯ್ಕ್? ಮಾರ್ಕೆಟ್ ಬೋತೋಲು. ಒಯ್ಕಿಗೆ ಯಾನ್ ಹೋಯ್ತ ಮಾರ್ಕೆಟ್ಗೆ? ಯಾ ನೆಕ್ಕಿನ್ನೇನಿ. ಅವ್ರು ಒಪ್ಪಡು. ಈ ದಾದಾಲ್ ತೊಂದಿಲ್ಲ ಇತ್ತ? ಓ, ಯಾನ ಯಾನು ಮಾಮ ಬಂದು ಸುಖಂಡ ಏನೇನು ಬಿಸ್ನೆಸ್, ಏನೇನು ಬಿಸ್ನೆಸ್ ಒಟ್ಟಿಗೆ ಮಲ್ತೀನಿ. ಮಾರ, ಏಲಾಡ್ ಮಾ ಬಿಸ್ನೆಸ್ ಪನ್ಪ. ಈ ಇತ್ತ ಇಡೆ ಬೈದ ಮಾರ, ಅವಲೇರಿಯಾ? ಓಲು ಅವಳು ಬೇಲೆ ಬೇತೆ ಜನ ಉಂಡು ಮಾಮ, ಅವಳು ಬೇತೆ ಜನ ದಿದ್ದಾನೆ. ಹಾ, ಬೇಲೆಗೆ ಜನ ಅಲ್ಲೇರು. ಓ, ಬೇಲೆ ಗತ್ತಿ. ಬೊಕ? ದಾನೆಕ್ಕೆಲ್ಲ ಹಾಕುಲಿ. ಅಂತಾನೆ ಈ ದಾದ ಅವಳು. ಯಾನಲ್ಪ ಬೇಲೆಗಿತ್ತಿನ ಮಾಮು, ಒಂಜಿ ಎಲ್ಲೆ ಕಾರಣಗೆ ನನ್ನ ಪುಸ್ಕಗೆ ತಕಿ. ಏ, ಅಂಚಿತ್ನ ದಾದ ಕಾರಣ? ನಾಲೆಜ್ಜಿ ಮಾಮು, ಗಲ್ಲೆಡ್ ದಿನಾಲ ಕ್ಯಾಶ್ ದಲ 500 500 ಲಕ್ಕವನು ಮಾಮು. ಸಂಡೆ ಐತಾರ ದಾನಿ ಪೂರ ದಲ ಒಂದೇನ್ ಸಾರ. ಕಡೆಕ್ ನಮ್ಮ ಮಿತ್ತು ದೌಟ್ ಬತ್ತನದ ಮಾಮು. ನಮ್ಮನು ಪಾಸಿಯರು ಗೆತ್ತು ಒಂಜಿ ಹಾಕದೇರು ಮಾಮು. ಪೊರೆತ್ತು ಮರೆತು ಪೊರೆತ್ತು ಮರೆತು ಹಾಕದೇರು ಮಾಮು. ಅತ್ತೆಯ. ಬೊಕೆ ದಾದ ಮಲ್ಪುನು ಮಾಮು? ಯಾನೆ ಒತ್ತೊಂದು. ಈದೇ ಒತ್ತೊನ್ನಿ ಮಾರ, ಈ ಮಲ್ಪಂದಿನ ತಪ್ಪು ನೀದೇ ಒತ್ತೊನ್ನಿ. ಅಂಚಿನ ಪರಿಸ್ಥಿತಿ ಬತ್ತನದ ಮಾಮು. ಅದೇ ಟಾರ್ಚರ್ ಮಿನಿ ಕೊರಿಯರ? ದಾಲಜ್ಜಿ ಮಾಮು, ಆ ಅಂಗಡಿ ಸಿ ಸಿ ಕ್ಯಾಮರಾ ಎತ್ತುಂಡು. ಆ ಐಟ್ ಚೆಕ್ ಮಲ್ಪಲ ಪೂರ ದಿಕ್ಕು ತುಂಬೆ ಗೊತ್ತಿತ್ತಿಂದ ಕುಂಟು ಮಾರ್ನಾಡಿಗೆ ತಿರ್ಗಾದ್ವೇನೆ ಪೆಟ್ಟು ದಿಕ್ಕಿದ ತತ್ತದ ಮಾರೆ. ಅಲ್ವ ಬುದ್ಧಿ ನನ್ನಲ್ಲ ಬುರ್ತು ಜಾತ. ಓ, ಅವು ಪೂರ ಬುತ್ತಾನ್ ಕಾಲ್ವ ಬುಡ್ಡಿ ಬುದ್ಧಿ ದಾಲಜಿತ್ತ ಪೂರ ಬುತ್ತಾನ್. ಅಂದ್ ಇತ್ತ ಒಣಸಗ ದಾದ ಮಲ್ಪೋಯಿ? ಒನಸುಗೆ, ಒನಸು ಹೋಗುಂಡು ಮಾಮು. ಮೀನ ಮೀನು, ಕೋಳಿ, ಬಂಗುಡೆ, ಎಟ್ಟಿಗಸಿ, ಮರ್ವಾಯಿ, ಸುಕ್ಕ ಓಲಾಪು, ನಂಗೆ ಓಲಾಪುಂಡು. I ಕತ್ತನ ಅಂಚಗೆ ಅತ್ತು. ಹಾ. ಈತ ಬೇಲೆ ಜತ ಒಣಸಕ್ಕೆ ದಾದ ಮಲ್ಪ ಅಂತ. ಕಾಸುಗ ಅಂಚನ ಮಾಮು ಅಂದೇ ಬೇರೆ ನಮ್ಮ ಭಟ್ರಲ್ಲ ಬಂತೀರ್ ಮಾಮು. ಇಂದ ಈ ಆಗಸ್ಟ್ ಮುಟ್ಟ ಉಂಡತ ಒಯ್ಕಲ ಈ ಒಂದು ಕೈ ಬಾಡ್ರೆ ಬನ್ನಿ. ಆಗಸ್ಟ್ ಮುಟ್ಟಿ ಬೊಕ್ಕ, ಆಗಸ್ಟ್ ಕಡೆ ಕಡತಿ ಬೊಕ್ಕ ಈ ಮುಟ್ಟಿನ ಬಂಗಾರ ಅಂದ್ ಅಂಚ ಮಾಮು. ಬೊಕ್ಕ ದಾದ ಅಲ್ಪ ನಮ್ಮ ಮಾಡಬಹುದು ಕೇಳ್ ನಮ್ಮ ದಾದ ಮಲ್ಪುನೊಂದು I car ಪಂಡಿ ದಾದ ಗೊತ್ತ. ಉಂಡಿರು. ಅವಳು ನಿನ್ನ ತಮ್ಮಲೆಲ್ಲೆ ದಾಮು ಆಯ್ ನಡೆ ಪೋಲ ಆಯನಿಕ್ ದಾದ ತಾದಿ ಜೋಜಾಯ ಬಂದೇರು ಮಾಮು. ಅಂಚ ಅಲ್ದು ದರ್ಕಲ ಹಾಕೊಂಡು ಪುಸ್ಕ ಇದೆ. ಅತ್ತಮೆ. ಏ. ನಿಕ್ ನನ್ನ ಮಸಾಲದ ತಾದಿ ತೋಜ. ಅವು ಲಾವು ಮಾಮು. ಬೊಕ್ಕ ದಾದ ಅಲ್ಪ ನಾನು. ಅಪ್ಪ, ಒಂದು ಏರಿಯೇ. ಈರ ಈರ ಈರ. ತೂವರೆಗೂ ಕಲ್ವೆಲ ಕೊಲ್ಲೆ. ಓಲೆಗೆ ಎಂತ ಗೊತ್ತಾಯಿನಿ ಕಲ್ವೆ ಎಂದು ಓಲ ಸಿಸಿ ಕ್ಯಾಮರಾ ತುಯ್ಯೋಲ ರೋಹನ್ ಮೀನ್ ಫೇಸ್ಬುಕ್ ಉಂಟು ಬಾಡ್ ನಾನು ಅಂತೆ ಗೊತ್ತಾಯ ನಾನು ಸಾಯ್ತು ಮರೆ. ಅಂದ ಮಗ. ಹಾ? ಮೇ ಕಲ್ವೇನೆ. ಏ. ಅತ್ತದೆ ಅತ್ತದೆ ನಿನ್ನ ಮಾಮಿನ ಮಗೆ. ಹಾ. ಗೋಣಿಗೊಪ್ಪ ಗೋಪಾಲ. ಗೊತ್ತಾ ಅಂಚ ಹಾ ಮಾಮ ಆವ ಬಕ ಬಕ ತಾತ ಮಲ್ಪು ಒಂದು ಪ್ರಿಯಕಾರಿ. ಅದೇ ಪ್ರಿಯಕಾರನ ಒಟ್ಟಕಾರನ ಮಾರ್ಲ. ಅಲ್ಲಕ್ಕೆ ಪ್ರಿಯಕಾರ ನಂದು ನಂದು ಪಾಪ. ಇಲ್ಲ ಅಲ್ಲ ಅಂಚೆನೆ ಪೂರ ಸರಿಯಾಪೋಳು ಬಲ ಉಲಂಗ. ಆ ಬೈ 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 ಅಂಚಿ ಬೈ ಬೈ. ಭಾರಿ ವಾಸನೆ ಬರ್ಪುಂಡಪ್ಪ. ಉಲಾಯ್ದ ಪುಟ್ಟ ಮೀನು ಉಚ್ಚಿದ್ದಲ್ಲ. ಮಾಮ ಮಾಮ. ಎಚ್ಚಿಪಪ್ಪ. ದಾದಾ ದಾದಾ ನಾಡು ದಾದ ನಿಂಗೆ. ವಾಸನೆ ಮಾರ ನಿನ್ನ ಮೂಕಿಜ್ಜೆ. ಆಯ್ತು ಮೂಕಿಚ್ಚಿ ಪಪ್ಪ. ಎಂಟಾಲ ವಾಸನೆ ಬರಂದಿಜ್ಜಿ ಮಾರ್ರೆ. ಬೇಕಾಲಿಗೆ ಎಂಚ ವಾಸನೆ ಇರ್ಬೇಕು ಬರ್ಮೋಲ. ಪೊಪ್ಪ, ಆ ಉಲೈಡು ಪುಚ್ಚೆ ಉರ್ಚಿದಿನ ಅತ್ತಿಯೇ. ಪೊಪ್ಪ. ಇಂಬೆ ಸಾಯ್ತು ಪೋತಿನ ಶೂತ. ಊಟ ವಾಸನೆ ಏನ ಒಕ್ಕಡೆ ಅಲ್ಲ. ನಮ್ಮ ಮೂಕು ಸಾಯ್ತು ಪೋತನು ಅಂತ ನಿಗಂಟ. ಮಾಲಿಯ ಸೂತ ವಾಸನೆ ನಾ. ಆ ಕಮ್ಮೆನೆ. ಏ ದಾದಯ ಆಯ್ತು ರಾವು ನಾ ಮಾಮಿ ನಾನು ದಕ್ಕರೆ ಅಂತಿನ ಮರ್ಲ ದಕ್ಕರೆ ಅರ್ಥದ ಪಾಂಡ ಲಾಯ್ಕ ನಸೀಬ್ ನಾಟಕ ನಮ್ಮ ರಮಣಂಜರ್ ಬರೆದಿನ ಆಟಕ ಬಾರಿ ಗೌಜಿ ಬಾರಿ ಗೌಜಿ ಬಾರಿ ಶೋಕಾದನು ಬಾರಿ ಜನ ಬಾರಿ ಸೂಪರ್ದ ನಾಟಕ. ಒಕ್ಕ ನಾಟಕ ಮುಗಿದ ಮಾಟಂಗ ಹೋಯ್ತು. ಮಾಟಂಗ ಹೋಯ್ನಿ ರಪ್ಪ ಎನ್ನ ಪ್ರಿಯ ಕಾರ್ತಿನ ನೆನೆಪಾ ಪ್ರಿಯಕಾರ್ಯ ಪ್ರಿಯ ಕಾರ್ತಿಕ ದಾಲ ಕಾನೋಡಾತ ಅಂಚ ಒಂಜಿ ಗಿಫ್ಟ್ ಕಾಣೋದೇ. ಅಂದ. ಆ. ಊರಿಗೆ. ಅಲ್ಲ ಪ್ರಿಯಕಾರನ ಪ್ರಿಯ ಕಾರ್ತಿಕ ಗಿಫ್ಟ್. ಏ, ದಾದ ಒಂದು. ಗಿಫ್ಟ್ ಗಿಫ್ಟ್ ಓಪನ್ ಮಾಡ್ತು ತೂಲ ಚೂಡಿದಾರ ಪೀಸ. ಏ. ಆ? ದಾದ ಒಂದು. ಅವು ಚೂಡಿದಾರದ ಪೀಸಿಯೇ. ಈದೆಲ್ಲ. ಅವು ಅವು ಸಾಲು ಸಾಲು ಇದ್ದದ ಟ್ರೆಂಡ್ ಸಾಲಾಯ್ತಾ. ಪಪ್ಪ, ದಾದ ಒಂದು. ಅವು ಲಂಗೋಟಿ ಆತ. ಯಬ್ಬಾ. ಎಂಚ ಬರ್ತನ ಮಾರೆ. ಓ ಯಾನ್ ಮಾರೆ ನೀ ನಾಟಕ ಪೋನಾಗ ಎಂಗುಲು ಬಿರ ಬಂದಾಗ ಏನಾಯ್ತು ಸುಂದರನ್ನೆಲ್ಲ ಕರ್ಣನ್ನೆಲ್ಲ ಬೈದಿ ಆಕಲು ಪಾತೆರ್ನಿ ಪಾತೆರ್ನಿ ನಕ್ಕಿನ ಇನ್ನೇನ ಬ್ಯಾಗ್ ಬತ್ತು ಆಕಲ ಬ್ಯಾಗ್ ಏನಾಡ. ಓ ಉನ್ನಿತ್ತ ಮೇರ್ನ ಭಜನೆ ಸುಂದರಣ್ಣನ ಮಾಮ ಇದೇ ಶೋಕ ಉಂಡು ಬಾಡನಿದೆ ಮಾರ್ಲ ದಕ್ಕರೆ ಯಾನೆ ಬಾಡನ್ವೆ ಚೇಕೆ ಲಾಯ್ಕ ಹಾಕ್ಬೇಕು. ಕರ್ಮನಿಲ್ಲ ಲಕ್ಕಂಚಿ. ಇದೆ ಬೇಲೆ ಮಲ್ತು ಬರ್ರ ಅಪ್ಪ ಕಾಸು ಕೇಂದ್ರ ಅಪ್ಪ ಅಪ್ಪಣ ಇದಕ್ಕೆ ಕಾಸು ಹಂಗೆ ಕೇಂದ್ರ ಅದು ಗೊತ್ತು ಜನ ಇದಕ್ಕೆ ಬೇಲೆ ಬೇಗ ಮಲ್ತು ಬರ್ಲ ಇದು ಬೇಲೆ ಮಲ್ತು ಬರ್ತೀರ ಎಂಗುಲು ಬಸ್ ಸ್ಟ್ಯಾಂಡ್ ಸೈಡ್ ಎತ್ತು ಮಾರಾಡ ಅಂದೇ ಹತ್ತು ಬರಲೇ ಬೇಗ ಕಾಸಿಗೆ ತಂದು ಬರ್ಬೇಕು. ಹಾಂ ಅವು ಅದ ಬೇಲೆ ഞാൻ ನಿತ್ಯ ಫೋನ್ ಮಾಡ್ತಿದ್ಯಾ ವಕೀಲರು ವಕೀಲರು ಬಂತಾರೆ ಇನ್ನು ಮಲ್ಕೋ ಎಲ್ಲ ಮಲ್ಕೋ ಅಂತ. ಹಾಂ ನಮ್ಮುಂಡು ಉಂಡತ್ತ ನಮ್ಮ ಕತೆ ಮುಗಿಲ್ಲ. ಇದು ದಾದ ಮಲ್ಪರೆ ಗೊತ್ತು ಆಸ್ತಿ ಆಯ್ನಾತ ಬೇಗ ನಮ್ಮ ಕೈಗೆ ಸೇರು. ಅದು ಲೇಟ್ ಆನಂದ ಆಡಣತೆ ನಮ್ಮ ಗ್ಯಾರಂಟಿ ಬಸ್ ಸ್ಟ್ಯಾಂಡ್ ಕೈಗಾರ ಕುಂಟು ಮಾಡ್ತೀವಿ. ಆಯ್ತು ಈ ದಾದ ಮಲ್ಪರೆ ಓಕೆ ಹೇಳಿ ಕೊಂಚ ಅಡ್ಡ ಐಡಿಯಾ ಉಂಟು ಅಂದ ಪನ್ಪೆಗೆ. ಈ ತೂಪಿನಾಡೆ ಬಿಟ್ಟು ಇಜ್ಜಮ್ಮೆ ಇಲ್ಲ ಹುಷಾರಲ್ಲ ಅಂಚಂಡ ಯಾನು ಇತ್ತೇನೆ ವಕೀಲರೇ ಫೋನ್. ಹಲೋ. ಹಾ ಹಲೋ. ಹಲೋ. ತುಲೆ ವಕೀಲರೇ. ಆ ತೂಪುಜಿ ಬನ್ನ. ಒಂದು ಕಾಸು ಅಂತ ಕೊರ್ಕೆ. ಓ 20 ಸಾವಿರ 5 ರೂಪಾಯಿ ಕಮ್ಮಿ ಆಗ್ಬಿಟ್ಟು. ಎನ್ನ ಬೇತೆ ಈರ್ನ ಬೇತೆ ಒಂದು ಜಿಯೋ ಈರ್ನ ಏರ್ಟೆಲ್ ಮಾತಾಡ ಮಾತಾಡ. ಆ ಒಂದು ಪಣ್ಲೆಕ್ಕ ಕಾಸು ಓಡೆ ಬತ್ತ ಮರೋಡು. ಕಾಸು ನಿನ್ನ ಅಮ್ಮಡೆ ಮಾತಾಡ. ಈ ಹಂಚ್ಬೋದು ಮಾತಾಡ್ಬಾ. ಆವಿ ಆವಿ ನನ್ನ ಇಲ್ಲ ಜಾಗ ಇಲ್ಲ ಇರೋದಲ್ಲ ನೀರು ಮಾತಾಡ್ಲಿ ನೀರು ಮಾತಾಡ್ಲಿ ಎನ್ನ ಬೇಕು ಎನ್ನ ಬೇಕು. ಹಲೋ. ಹಲೋ. ಹಾ ಹಲೋ ಪನ್ಲೆ. ಹಲೋ. ಹಲೋ ಪನ್ಲೆ. ಹಲೋ. ಹಾ ಪನ್ಲೆ. ಮನೆಯವರ ಬ್ಯಾವರ್ಸೆ. ಫೋನ್ ಫೋನಿಯಾ ಫೋನ್ ಟಿವಿದ ರಿಮೋಟ್ ಮತ್ತೊಂದು ಮಾತಾಡ್ನ. ಏನ್ ಬನ್ನಿ ಅವ್ ರಿಮೋಟ್ ಉಂಡು ವಾ ಮೂಜಿಗೆ ಬನ್ನಿ ರಿಮೋಟ್ ಉಂಡು ಅವ್ ರಿಮೋಟ್ ಹತ್ತು ರಿಮೋಟ್ ಕಮ್ಮು ಫೋನು ಪೂರ ಐತೆ ಫೋನ್ ಐತೆ ರಿಮೋಟ್ ಐತೆ. ಫೋನ್ ಕಮ್ಮ ರಿಮೋಟ್. ಹಾ. ಅದು ಮಂದಿರದಲ್ಲೇ ಮಾತಿರ್ಬೇಕು ತಿತ್ತುಪುರ್ನ ಮಾತಾಡ ಹಲೋ. ಆ ಐಕು ಸಾಯ್ತು ನಿಗಲ್ ತರ್ತಾರೆ ಬಾರಿ ಬಾರಿ ರಾಮ ಸಾಧ್ಯವಾದ ಆಡ ಏನೇ ಮರಲಾಡ ಬಾತಿಯಲ್ಲ. ಫೋನ್ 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 ಒಂದು ಜಿಯೋ ಏರ್ಟೆಲ್ ಆತಿ ತಿಕ್ಕಲತ್ತಾನ ಫೋನ್. ಆ ಬಂದು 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 ಆ ವಾ ಬಾರಿ ನಮ್ಮನೆ ಶೋಭಾಜಿ ಪುರ ಐಕಲ ಆಯ್ತು ಬರ್ತೇ ಐಕ್ಲ ಕಾಲ್ದಾಗಿಲ್ಲಿ ಮಾಡ್ಕೊಂಡು ಪೂರ ತಾರ್ತು. ತೂದೆ ಮುಗಿಯುಜು ಮಾರ ಮಂಡೆ ಉಂಟು ಕಂಡೆ ತೋಜೊಂದುಂಟು ಮಂಡೆ. ಓ ದೇವ ಕಾಲ ಏಳರ ಬೀಟುಲ್ಲೆ ಮಾರೆ ಮಾರ ನೀ ಕುಟ್ಲಾಡಿ ಬ್ರಹ್ಮ ರಕ್ಕ ಸೆಂಡು ಬ್ರಹ್ಮ ರಕ್ಕ ಸೆಂಡು ಅನ್ನೋತ್ತೀರ ಆಯನೆ ನಮ್ಮೆ. ಸರಿ ಈ ಬಲೆ ಸರಿ. ಅವ್ವ ಅವು ಮುಲಿಜ್ಜಿ ಪಿರಾಬೋಡು. ಜನ್ನಾಚಾರಿಗೆ ಜೈ ಜನ್ನಾಚಾರಿಗೆ ಜೈ ಜನ್ನಾಚಾರಿಗೆ ಜೈ ಜನ್ನಾಚಾರಿಗೆ ಜೈ. ಏನ್ ನಿನ್ನ ಅಮ್ಮೆ ಜನ್ಯಾಚಾರಿ? ಅಂಚತ್ತು ಸರ್ ಅವ್ರ ಅಪ್ಪ ಬನ್ನ ಗಂಜ ಬರ್ತೀನಿ ಜನ್ನ ಸರಿಗೆ ಜನ್ನ ಸರಿಗೆ. ಆನ್ ಆನ್ ಎಂಚಿನ ಭಾಷಣ ಬೆ ಎಂಚಿನ ಸಭೆ ಓ ಸಭೆ ಓ ಸಭೆ. ಏ ಚಾರ್ಲಿ ಎಂಚಾತನ ಮೇಲೆ ನಿಂತ ಭಾಷಣ. ಸರ್ ಇನ್ನ ಭಾಷಣ ಬಂದ ಭಾಷಣ ಸರ್ ಆಂಡಲ ಕಡೆ ಕೊಂಚ ಬುಡಿಯರ್ ಸರ್. ಏ ನಿಕ್ಕೆಂಚ ಗೊತ್ತು ಬೇ? ದಾದೆ? ಯಾನ್ ಕೋಡೆ ಕಿರಿಂಗಿದ ಪೂಡಿ ತಿಂತೀನ ನಾನು ಬಿಡ. ಸರ್, ಅವು ಪನ್ನೆತ್ತು ಸರ್, ಕೊಂಚ ಕಡೆ ಕೊಂಚ ಡೈಲಾಗ್ ಬುಡಿಯರ್ತ ಅವು ಪನ್ನಿ ಸರ್. ಅಂಚನೆ ಯಾವಾಗ ನಮ್ಮ ಬುಡಡ ಪುಡಿಯ ಮಾಲೆ ಬಾಡ್. ಜಾಗ್ರತೆ ಗೆತ್ತಿಲ್ಲ. ಹೌದಾ ಸರ್? ನಂಗೆ ಕುಡಂಜಿ ಬಯ್ಯ ಫಂಕ್ಷನ್ ಫೋನಗ ಪತಂಪುದಿ ಬನ್ನಗ ಪಾಡಂಬರ್ ನಮ್ಮ ಬಿಲ್ಡಪ್ ನಮ ತೋಜ. ಏ ನಿನ್ನ ಓಲಾ ತೂತೆ. ನಿನ್ನ ಇಲ್ಲೋಲ್ ಬರುದು. ಎಂತವ ಇಲ್ಲು ಪೂರ ರಾದವ್ ಧರ್ಮಗೋಲ್ಡ್ ಗಾಡಿ ಸಿಮೆಂಟ್ ಅಡಿ, ಸಿಮೆಂಟ್ ಅಡಿ. ಅವೇ ಯಾರು ಎನ್ನಿ ಈ ಸಿಮೆಂಟ್ ಡೇ ಕಟ್ಟದ. ಅವು ಸಯ್ಯ ನಿನ್ನ ಇಲ್ಲದ ಮನೆ ನಂಬರ್ ಓಲ್ ಬರುದು. ಎನ್ನ ಇಲ್ಲದ ಮನೆ ನಂಬರ್ ದಾರಂದುಡು. ಅವೇ ಯಾನು ಎನ್ನಿಯ ನಿನ್ನ ಮನೆ ನಂಬರ್ ದಾರಂದೊಡೆ ಉಪ್ಪಡು. ಅವೇ ನಿನ್ನ ನಾನು ಓಲಾ ತೂತೆ. ಕೈಯೋಲ್ ಮಾಡಿ ಮಾರೆ ಸಾಯ್ತು ಹೋಯ್ತು. ಈ ಜನ ಮಿನಿ ಜ್ಞಾನ ಸಾಯ್ತು. ಏ, ಏ, ಅಂದೆ, ಅಂದೆ, ಅಂದೆ. ಏ, ದಾಮು ಓ ದಾಮು. ಸರ್, ಅವು ಗೋದಾಮ್ ಹತ್ತು ಸರ್, ದಾಮು ಓ ದಾಮು. ఒక ఏర్ బండి రంచమా యాన దామేందు బంది మారి ఇదాగు నమసర మల్పనమా దామో ఓ గోదాము దామో ఓ గోదాము. ಒಟ್ಟೆ ಬಾಂಗ್ ದೀಪಿನಿ ಸಾಯ್ತು ಮಾರೆ ಆಜನ పోతుంది, ಆಜನ పోతుంది ಮನ್ಬೆ. కోడ కాడయ పేరుతో పేరు కల్పిస్తేయ దిగి ಒಂದಿಕಾಟಿ పేరుದಕ್ಕಾదు ಒಕ್ಕೊಂದಿಕಾಟಿ ಮಿಕ್ಸರ್ದ ತೊಟ್ಟೆಯ ಪಾಪ ಪಾತೆರ್ನಾಗ ಪಾತೆರ್ನಾಗ ತಿಗಲೆ ಪೂಜೆ ನಿತ್ತೆಯ ಎಣ್ಣೆಯ ಪೋಪೆ ಅಣ್ಣ ಈತ ಬೇಗ ಪೋಪೆ ಎಂತ ಜಿಯ ಈತ ಬೇಗ ಪೋಪೆ ಎಂತ ಜಿವಾರ ನಮ್ಮಕ್ಕೆ ಓಟ್ ಮಾಡುತ್ತೀನಿ ಅಣ್ಣ ಒಂಜಿ ಬೇರೆ ఆయన ಆಡತ ಸೀದಾ ಪೇಂಟೆ ಪೋ ಒಂಜಿ ಕುಂಟು ಬತ್ತಾಲ ಒಂಜಿ ಮಾಲೆ ಬತ್ತಾಲ ಮಾಲೆ ಕೊಡ್ತು ಮಾಲೆ ಉಂಡತ್ತ ಯಾವ ಈ ಬೋದು ಕುಂಟು ಬತ್ತಾಲ ಪೋ ಬಾರಿ ಬೇಸ. ಸರಿ. ಕುಂಟು ಕಲರ್ ಕಾಣು ಸರ್. ಪಿಂಕ್ ಕಣ. ಏ ನೀನಂದಿ ಓ ಕಲ್ಲರ್ నీకు ఈత నాన్న ఈత ఉత్తల్ల మార నాలుగు బులే తినా పోకుంటు వాటి పొల్దుకుంటూ రథ రథాలు పో. ಬೊಲ್ದುಂಡ್ರ ಸರ್, ಒಂಜಿ ಕುಂಟು ದಾಮಣ್ಣ, ಕುಡಂಜಿ ಕುಂಟು. ಕುಡಂಜಿ ಕುಂಟು ನಿಕ್ಕಿವೆ ನೀನ ಬನ್ನಿ 2 ಮೀಟರ್ ಕಣವನ್ನಿ ಪೋ. ಒಡ್ಡೆ ಸಾಯ್ತು, ಒಡ್ಡೆ ಸಾಯ್ತು. ಕುಂಟುಲಮ್ಮ ಕುಂಟು ಮಾಲೆ ಉಂಟು. ಏರೇಗಿ? ಆ ದಾಮು. ವಿರಮುನಕ ಸಾಯ್ತು ಹೋತೀನಿ ಆಜಲ ಒಡೆ ಪೋತಿನ ಮಾಡ ಒಡೆ ಹೋತೀನಿ ಆಜಲ ಪೇಟೆ ಹೋತೀನಿ ಮಾರೆ. ಅವೇ ಯಾ ನೆನ್ನೆ ಆ ಈ ಸೀಟ್ ಬೇಗ ಪೋರಿಚ್ಚಿ ಬೇಬಂಡ ಎಲ್ಲ ಟೌನ್ ಕಟ್ಟಿಲ್ಲಿ ಕಾಲಿ ಗುದ್ದೆ ಮಾತ್ರ ಸಮಾ ಕಟ್ಟುಲ್ಲಿ ನಿಮ್ಗೆ ಗೊತ್ತುಂಡು ಅಂದಲ್ಲ ಇನ್ನ ನಾನು ಓಲಾ ತೂತೆ. ಅತ್ತೆ ಏರಿ. ಏರಿ ಯಾನ್ ಏರನ್ ಗೊತ್ತಾಯ್ತಾ? ಎಲ್ಲ ಗೊತ್ತಾದೀಗಿದ್ಯಾ? ದಾಮು ದಾಮನ ಅರವದೆ ಕಾಚ ಅರವದೆ ಗೊಪ್ಪ ಗೋಪಾಲ ಎನ್ನ ಬುದಾರೆ ಯಾನ್ ಬಾರಿ ಮಲ್ಲ ಡೈರೆಕ್ಟರ್ ಯಾನೆ ಕುಚ್ಚಾಡೆ ಎಲ್ಲುರುಡು ಮುದ್ರಂಗಡಿ ಪನೀರುಡು ಉಚ್ಚಿಲಾಡು ಬರ ನಮ್ಮನೆ ಡೈರೆಕ್ಟರ್ ಅಂದ ಅಂಚಲಾಡು ಮುಜಿ ಪಿಕ್ಚರ್ಲ ಮಲ್ಯಾನ ಯಾನ್ ಮಲ್ಲ ಜನ. ಒಂದು ಈ ಸೈಡ್ ದಾನಿ ಬಕ ಚೇಂಜ್ ಆಯ್ತು. ಈ ಸದ್ದ ರೋಹನ್ ರಮ್ದು ಎನ್ನ ಪಾಡ್ಲೆ ಬುದಾರೆ. ಬಾರಿ ಖುಷಿ. ಹೆಂಗ್ ಗೊತ್ತಿತ್ತು ಈ ಆಯನೇ ಅದು ಪಡು ಮಗ. ನಾನು ಎక్కడ ಪಂಜಾನ ಹಾ. ನಾನು ಆಯನೇ ಆಂಡಲ ನಿನ್ನ ಓಲಾ ತೂತ ಕೈ ಮಾಡ್ದೆ ಕರ್ಪೆ. ಅವಂದು ಹಾ. ಯಾನ್ ಗೊತ್ತಾಗ ಈರ್ ಏರ್ ಮಾರೆ ಇತ್ತ ಗೊತ್ತಿನ ನೀರೇನು. ಗೊತ್ತಾಯ್ತಾ? ಹೆಂಗ್ ಗೊತ್ತಾಯ್ತು ಸತ್ತ ಇಲ್ಲ ಅಂತ ಹೇಳ್ತಾನೆ. ಈ ಪೇಪರ್ ಡೋಲ ತೂತು ಜನ ಅವಲ್ಲ ಗೊತ್ತಿದ್ಯಾ? ವಾಟ್ಸಪ್ ವಾಟ್ಸಪ್ ತೂದಾರೆ ಏನು ಈರೇನೆ ಲವರ್ ಸತ್ಯ ಹಾ. ಬ್ಯಾನರ್ ಬ್ಯಾನರ್ ಕುತ್ಕೊಂಡು ಪೂರ ಬ್ಯಾನ್ ಅಂದ್ರೆ ಇಲ್ಲ ಮೊದಲು ಸಂಘದ ಪ್ರೋಗ್ರಾಮ್ ಅಂತ ಬ್ಯಾನ್ ಆಗ್ತದೆ ಈರ್ನ ತೂತು ಸತ್ಯವನ್ನ ಇಲ್ಲ ಅಂತ ನನ್ನ ಮೋನೆ ತೂಲ ಮೋನೆ ದಾಲ ದುಂಡಲ ತೂತು ಮಾನೆ ಎನ್ನ ಮಂಡೆ ತೂಲ ಮಂಡೆ ಮಂಡೆ ಇಲ್ಲ ಇದು ನಾಲ್ಕು ಭುಜಲ್ಲಿ ಏ ಯಾನ್ ಏರ್ ಗೊತ್ತುಂಟ ಏನು? ಏನ್ ಏನು ಏನ್ ಗೊತ್ತುಂಟ ಏನ್ ಮಾರೆ ಜನಸೇವನೆ ಜನಾರ್ದನೆ ಯಾನ್ ರಾಜ್ಯಕ್ಕೆ ಉಡುಲೆ ಅಂದ ಇವ್ರು ರಾಜಕೀಯ ವ್ಯಕ್ತಿಯ ಆತತ್ತು ಸರ್ ಹಾ. ಮೇರ್ ಇಂಚಿಟಿ ರಾಜಕಾರಣಿ ಬಂಡ ಹಾ. ನಮ್ಮ ಮಹಾತ್ಮ ಗಾಂಧಿ ಇರ್ದು ಹಾ. ಒಂಚೂರು ಚಿತ್ತ ಸರ್ ಹಾ, ಅವ್ ದೇವೇಗೌಡ ಇರದ್ದು ಕಂಡ ಪಟ್ಟ ಮಿತ್ತು ಮಿತ್ತು ಇಡೀ ಪಂಚಾಯ್ತಿ ಹಾ. ಮೇರ್ನ ಕೈ ತುಳು ಏ ಪಂಚಾಯತಿ ಮಿತ್ತದಿಲ್ಲ ಆತತ್ತು ಸರ್ ಆತತ್ತು ಹಾ. ಮೇರಿದ್ದ ಮಟ್ಟ ಪಂಚಾಯತಿಗೆ ಏಳು ಸರ್ತಿ ಓಟು ಕುಂತಿದೆ ಅಂದ ಏಳು ಸರ್ತಿಲ್ಲ ವಿನ್ನೇನ ಇಜ್ಜಪ್ಪ ಒಂಜಿ ಫಸ್ಟ್ ಸರ್ತಿ ಒಂಜಿ ಐನೂರು ಸೋತಿತ್ತು ಸೋದರ ಪೂರ ಪನಚ್ಚಿಯ ಹಾ. ಆಯ್ ಬೊಲ್ಚುವಿ ಏನ ಬೋಲ್ಚಾರ ಬಿಲಿವೇ ಇದ್ದೀನ ఒక ಆಜಿ ಸರ್ತಿ ಅಲಕ್ಕ ಸೋತಿತ್ತು ಇತ್ತ ಇತ್ತ ಕಂಪ್ಲೀಟ್ ಬೋಡಿಯ ಅದು ಮಾರೆ ಇದಕ್ಕೆ ಇದಕ್ಕೆ ನಾಚಿಕೆ ಆಗ್ತದೆ. ನಾಚಿಕೆ ಆಗ್ತದೆ. ಅದು ಒಂದು ಏಳು ಸರ್ತಿ ಸೋದರ ಅದ ಮಾರೆ ಇಲ್ಲ ಈ ಮೋನೆ ನಾಚಿಕೆ ಆಗ್ತದೆ. ಏಯ್ ನಾಚಿಕೆ ಹಾ ನಾಚಿಕೆ ದಾಗ್ಬೆ ಹೆಮ್ಮೆ ಪಡಡು ಹಾ ಪೋಂಡು ಆಯ್ತು. ಪೋತತ್ತ ಪಾಡು ಹಾ. ದುಂಬುದಕಲೊಂಜಿ ಪಾತರ ಮಂತಿದೆ ಹಾ. ಸೋಲೆ ಗೆಲುವಿನ ಮೂಲ ಅಂದ. ಆಂಡ ಹಾ. ಕುಡರ ಬರ್ಪಿನ ಎಲೆಕ್ಷನ್ ಹಾ. ಯಾನ್ ಮಿತ್ ಪೋಪೆ ನೋಡಿ ಮಿತ್ ಬಂಡ ಹೋಬಾರ ಏನೇ ಈಗ ಆ ತಂದೆ ಜಾಬುಜ ಓಕೆ ಇನ್ನು. ಮಿತ್ ಬಂಡ ತಾತ ಯಾನ್ ಎಲೆಕ್ಷನ್ ವಿನ್ ಆ, ಆ, ಆ. ಮಿಕ್ ತಾತ ಬೇಲೆ ಅವ್ರು ಬಂದು ಆ. ಏನೋರ್ ದಾಪಿನ ಪೂರ ಬೇಲೆ ಯಾವ ಮಲ್ತುಕೊ ಪೂರ ಫ್ರೀ ನಿಕ್ ಹಾ. ಅಂದ ಆಂಡ ಅಂದ. ಹಾ. ನಿನನೆ ಓಲಾ ತೂತೆ ಕೈ ಪಾಠ ಕೈ ಕರ್ಪೆ. ಅದೇ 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 ಇವ್ರೆ ಒಂದು ಏನು ಮಾರ್ರೆ ಏನಾರೆ ಬಿಟ್ಟಿದೆ ಇವ್ರೆ ಹೋಗ್ ಮಾತ್ಕಾಂತೀನಿ ಸಾಯ್ತು ಮಾರ ಇಮೇನಿಗೆ ಪರಿಚಯ ಜಾ ಇಜ್ಜಿ, ಇಜ್ಜಿ. ಇಮೇನ್ ಗೊತ್ತುಂಡ ಏರು. ಇಮ್ಮೆ ಏಳು ಕಡಲುಂಡ ಆಪೆಲ್ದೆ ಆ ನೆಟವಾಲ್ ಇಂಚಿನ ಪೀಸ್ ಇಜ್ಜಿ ತೂತಾನ ಇಜ್ಜಿ, ಅದು ಆಯ್ಕೆ ಮೇಲೆ ಬೇಗ ಪತ್ಗನ್ನಿ ಅಂದ ಆ, ವರರ ಬೆನ್ಪಿ ಹಾ. ವರರ ಕುತ್ತ ಮಂತ ಜೊಪ್ಪಿ ಅಂದ ಕಾರು ಹಾ, ಅವ ಓಕೆ ಇಂಬೇರ್ ಗೊತ್ತಿಲ್ಲ ಆ, ಏರ್ ಏರೈ ಆ? ಏರೈ ಆಯನ್ನ ಪಿಯ ಸರ್ ಹಾ. ಓ ಪಿ ಹತ್ತು ಸರ್ ಹಾ. ಪಿ ಎ ಏ ಇದೇ ಮಾರ ಮಸಾರು ಒಯ್ಕೊಯ್ಕೆ ಬಾಯಿ ಪಾಡುವ ಯಾಂದಾದ ಬನ್ನಿ ಈ ಅನ್ನ ಪಿ ಎ ಪಿ ಎ ಬಗೀರವ ಸರ್ ಹಾ. ಇಂಥ ಪ್ರೋಗ್ರಾಮ್ ಉಂಟು ಸರ್ ಇನ್ನು ಫುಲ್ ಬಿಸಿ ಉಳ್ಳಾರಿ ಸರ್ ಇನ್ನಿಯಾ ಹಾ. ಎಲ್ಲೇನಾ ಈ ನೀನಿ ಒಂದು ಎಲ್ಲದಂತೆ ಎಲ್ಲ ಫುಲ್ ಬಿಸಿ ಇಲ್ಲ ಸರ್ ಎಲ್ಲ 10 ಗಂಟೆಗೆ ಹಾ. ಗೌರ್ಮೆಂಟ್ ತಂಡ ಉದ್ಘಾಟನೆ ಹಾ. ಅಂತೇಳಿ ಆ ನಮ್ಮ 16 ಗಂಟೆ 16 ಗಂಟೆಗೆ ಸಾಣಿಂಜದ ಒಂಜಿ ಹುಡುಗಿಲೆತ್ತ ಕುದುರೆಯ ಸಾಣಿಂಜದೈ ಆ ತೋರ ಅಂದ ಗುಲಾಬ್ ಬಾಡಿ ಆ ನವೀನೇ ಆನ ಬುಡಿ ದಿನ ಬಾಯಕ್ಕೆ ಓ ಈತಿ ಬೇಗ ಹಾ. ಆ, ಪೊಯ್, ಪೊಯ್, ಪೊಯ್. ಒಂಜಿ ಗಂಟೆಗೆ ಹಾ. ಹರೀಶ್ ಮಾಸ್ಟರ್ನ ಒಂಜಿ ಮದಿಮೆ ಒಂಜಿ ಮದಿ ಹಾ ಯಾವ ಅದು 3 ಗಂಟೆಗೆ ಹಾ. ಆ ನಮ್ಮ ಮಾರಿಯೋನ ಇಲ್ಲದೆ ಹಾ. ರೋಜು ಸರ್ ಇದು ಮಾತ್ರ ಫಂಕ್ಷನ್ ಉಂಡತ್ತ ಗೋಪಾಲ ಎಲ್ಲ ಎಂಕಲ್ ಬರ್ತಾನ ಏ ಚಾರ್ಲಿ ಒಂಜಿ ಬೇರೆ ಈ ಬಾಕಿದ ಫಂಕ್ಷನ್ ತಂಡ ಸುದ್ಗಾತನೆ ಉಂಡತ್ತ ಹಾ. ಅವೇನು 4 ಗಂಟೆ ಬಯ್ಯದು ಹಾ ಹೌದಾ ಸರ್ ಪಂಡೆಗೆ ಹಾ. ಐಡ್ ತುಂಬುದ ಫಂಕ್ಷನ್ ನಮ್ಮ ಪೂರ ಪೋಪಿ ಹಾ. ಸಮ ತಿಂಪಿ ಪೆಡ್ಕೈ ಪೋಪಿ ಬಯ್ಯ 4 ಗಂಟೆಗೆ ಹಾ. ತಂಡ ಉದ್ಘಾಟನೆಗೆ ಸರಿಯ ಬಸಕ್ಕ